दाला देतो करते कोण तुले गाइस एंगले नीला लंजेल बाले संगती हाय हेलो वेलकम टू दीपू लाइफ स्टाइल व्लॉग स्टार्ट मल्पना दुंबु ಚಾನಲ್ ಗೇರ್ ಪೂರ ಸಬ್ಸ್ಕ್ರೈಬ್ ಆತಿಜರು ಸಬ್ಸ್ಕ್ರೈಬ್ ಆಲೆ ಇತ್ತೆ ಗಂಟೆ ಪತ್ತೊಂಜಂಡು ಎನ್ನ ಚಾಪುರ ಪರ್ದಂಡು ಚಾಗು ಇನಿ ಪುಂಡಿಲ ಕೊರ್ದ ಚಿಪ್ಪಲ ಇತ್ತೆ ಇಟ್ಲಾಗ ಪೋಡು ಕೇಕ್ ಕನಾಯರ ಕೇಕ್ ದಾ ಎಂದು ಬುಕ್ಕ ಪನ್ಪೆ ಇತ್ತೆ ನಮ್ಮ ಪೋಯ್ ಎಂಕ್ಲ ವಿಟ್ಲಾಗ ಬತ್ತ ಬಂದದ್ದು ಎಂಕ್ಲೆನ ಬೆರಿ ರಡ್ಡಣ್ಣನಕ್ಲ ಬತ್ತೆ ಒಂಜೆ ಪ್ಯಾಸ್ಲೇಟ್ ಇದ್ದಾನೆ ಅದೇ ಮುಕ್ಲೆ 2 ಜನ ಬತ್ತನೆ ಎಣ್ಣೆ ಕೋಡನೆ ಬಲ್ಪುಗು ಬರ್ತದೆ ಈ ಮುಕ್ಲೆ 2 ಜನ ಎಂಕ್ಲೆನ ಬೆರಿಯೇ ಬತ್ತನ ಇತ್ತೆ ಎಂಕ್ಲ ಐಸ್ ಕ್ರೀಮ್ ತಿನ್ನೇರ ಬತ್ತ ಫ್ರೂಟ್ ಸಲಾಡ್ ಆರ್ಡರ್ ಮಂತ ಒಂಜಿ ಬಾಲೆದ ಬರ್ಡೇ ಉಂಟು ಅಂಚ ಬಾಲೆಗ್ ಡ್ರೆಸ್ ದೆಪ್ಪರ ಅನ್ ಬತ್ತನೆ ಬೊಕ್ಕ ಸ್ಪೆಷಲ್ ಡೇ ಎಲ್ಲ ಉಂಡತ ಕೇಕ್ ಎಲ್ಲ ಕೊನತ ದಾಯಲ್ ಪಲ್ಪ രണ്ട് ಜನಕ್ಕೆ ತಿನ್ನುವ ಒಂಜೆ टेस्ला जाते पे मिक्लोल गाड़ी दितने आइले मिक्लನ ಗಾಡಿ ಉಂಡು ಹೌದು ನಮ್ಮಂದು ಮುಕ್ಲೆ ಅದ ಹೋಳು ಆ ಮೂರನೇ ಆಯ್ತು ಜಾತ್ರೆ ಓಕೆ ವಾವ್ ನಿಮ್ದು ಗೂಗಿಗೆ ತಿಂದಿದ್ದೆ ನಮ್ಮ ತಿಂದನೆ ಈ ತಿಂದಿದ್ದು ಜಿಂಜಿ ಆಂಡು ವಿಟ್ಲಾಗ ಬತ್ತನ ಬೇಲೆ ಪುರಾಂಡು ನಾನು ಇಲ್ಲಾಗ ಪೋಪುನೆ ಕೇಕ್ ರೆಡ್ ಕೇಕ್ ಪುರದೆ ತೊಂದಾಂಡು ಇಲ್ಲಾಗು ಅನ್ನೆಂಕ ದಾಲ ದೆತ್ತು ಕೊರ್ದಿ ಬುಕ ಡ್ರೆಸ್ ಎಂಕ ಬರ್ತಡೇ ಬಾಲೆಗತ ದಾಯೆ ಬರ್ತ್ಯಾ ನಡ್ಪೆ ಏನು ಹೆಲ್ಮೆಟ್ ಇಂದೇನು ಪಾತ ನಾನು ಹೆಲ್ಮೆಟ್ ಮಾಡ್ಪೆ ಅವಿಂದ ಮಂಡ್ಯ ಇಲ್ಲಾಗೆತ್ಯಾ ಬಾಣದಾರಿಯಲ್ಲಿ ಅಣ್ಣನ ಕೈಟ್ಲ ಕೇಕ್ ಎನ್ನ ಕೈಟ್ಲ ಕೇಕ್ ಒಂಜಿ ಎಂಕ್ಲೇನಿಲ್ಲಾಗ ಒಂಜಿ ಬರ್ತ್ಡೇ ಎಂಕ್ಲೇನಿಲ್ಲಾಗು ದಾಯಿ ಚಂದ್ರಲಕ್ಕ ನನ್ನ ಕೆಲವೇ ನಿಮಿಷಡು ಈ ಕೇಕ್ ದಾಯಿ ಎಂದು ಪನ್ಪೆ ನಿಖಿಲ್ ವೆಯ್ಟ್ ಮನ್ಪ್ಲೆ ಸ್ಕಿಪ್ ಮಲ್ಪಂದೆ ತೂಲೆ ಮುಖ ಯಾನು ಎಂಕಂದು ಕೊಂತನೆ ಇಂದು ಎಂಕಂದು ಕೊಂತನೆ
ಗಾಯ್ತ ದಮ್ಮ ಇಬ್ನು ಅಣ್ಣಾಗ ಸುತ್ತೆಟ್ಟಿಗೆ ಹಿಡಿದು ಇಂಚಾನ್ ಬರೋದು ತುಲೆ ಗೈಸ್ ಎಂಗ್ಲೇನಿಲ್ಲ ಒಂಜಿ ಎಲ್ಯ ಬಾಲೆ ನಿಪ್ಪಲ್ಡ ಬೇರೆ ಒಂದು ಎಂಚನ್ನ ಬರ್ಪಣ ಏನು ಯಾನ್ ಚಲೋ ಇವನ ನಾನೇ ಎತ್ತಾಂಡಿ ಯಾನೇ ನೀನೆಂದು ನೀರೊಂದು ಸ್ಪ್ರೈಟ್ ಹದಿನೈದ ಮಗೆ ಕೊಂತು ಕೊರ್ನ ಕೇಕ್ ಅಂತೆ ಮೋಕೇರಡ ದಾದ ಸ್ಪೆಷಲ್ ಡೇ ಎಂದು ಪನ್ಪುನ ಟೈಮ್ ಬರ್ತಂಡು ಇತ್ತೆ ಪನ್ಪೆ ಅಂದ ದಾದ ಸ್ಪೆಷಲ್ ಡೇ ಎಂದು ಇನಿ ಎನ್ನ ಅಪ್ಪನಲ್ಲ ಅಮ್ಮನಲ್ಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ಇನಿ ಒಂಜಿ ಕೇಕ್ ಕಟಿಂಗ್ ಮಲ್ಪೊಡುಂದುಂಡು ಇದು ವರ್ಷ ಮಲ್ತಿಜ ಇಂದು ಆಕ್ಲೆನ 25ನೇ ವರ್ಷದ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚದ 25ನೇ ವರ್ಷಕ್ಕೆ ಒಂಜಿ ಕೇಕ್ ಇಪ್ಪಡು ಅಪ್ಪ ಬತ್ತಾಯಿ ಬುಕ್ಕ ಕೇಕ್ ಕಟಿಂಗ್ ಮಲ್ಪುನೆ ಇತ್ತೆ ಗಂಟೆ ಒಂಜೆ ಇರುವಾಂಡು ಇತ್ತೆ ಅಪ್ಪ ಬರೆಯರಾಂಡು ನನ್ನ ಅಪ್ಪ ಬತ್ತಿ ಬುಕ್ಕ ಕೇಕ್ ಕಟ್ಟನ್ಪಗ ಮಕ್ಳೆನ ಮದಿಮೆ ಅದು 25 ವರ್ಷ ಅಂಡು ಎಂಚ ಆಪುಂಡು ಖುಷಿ ಆಪುಂಡ 25 ವರ್ಷ ಖುಷಿ 10 ದಿನ ಪೋಂಡೇನ ಅಂಡು 10 ವರ್ಷ ಪೋಂಡೇನ ಆಪುಂಡು ಮುಖಾಕ್ಲು ಭಯಂಕರ ಆಕ್ಲೇನ ಮದಿಮೆ ಭಾರಿ ಲವ್ ಲೆಟರ್ ಪೂರ ಬರೆತ್ತೇರು ಅಪ್ಪ 4ನೇ ಕ್ಲಾಸ್ ಪೋಂಡಲ್ಲ ಅಮ್ಮಗೂ ಭಯಂಕರ ಲವ್ ಲೆಟರ್ ಬರೆದು ಕಡ್ಪುಡ್ದೇರು ಅಮ್ಮ ಗೊತ್ತುಂಡು ಅಮ್ಮ ಕಲ್ತದೇರು ಅಮ್ಮ ಬರೆದು ಕಡ್ಪುಡ್ನೈಕ ಅಪ್ಪನ ಫ್ರೆಂಡ್ ಬರೆಪದು ಬುಕ್ಕ ಅಮ್ಮ ಕಡ್ಪುಡು ಒಂದಿತ್ತೇರು ಆ ಲವ್ ಲೆಟರ್ ಸುಮಾರು ಇತ್ತುಂಡು ಅವು ಪೂರ ಇಲ್ಲಿ ಈಡೆ ಬಂದಾಗ ಅವು ಪೂರ ಓಳು ಅಡಕದು ಪೋಡು ಒಂದು ಇಚ್ಚಿ ಜನ ತೋಜಿಪ್ಪದು ಅಡಕದು ಇಲ್ಲ ಜನ ಗಾಡಿ ಬಿಡ್ತು ಅಮ್ಮಗೊಂಜಿ ಲವ್ ಲೆಟರ್ ಬರ್ತೇವೆ ಅಪ್ಪ ಒಂಜತ್ತು ಸುಮಾರು ದಾಯ್ತು ಬರಬಾರ ಮ್ಯಾರೇಜ್ ಅತ್ತು ಅಂಚ ಬಂಡದ್ದು ಲವ್ ಮ್ಯಾರೇಜ್ ಅತ್ತು ಅರೇಂಜ್ ಮ್ಯಾರೇಜ್ ಎಂಗೇಜ್ಮೆಂಟ್ ಆಯ್ಕ ಎಂಗೇಜ್ಮೆಂಟ್ ಆಯ್ ಬುಕ್ಕ ಈ ಲವ್ ಎಂಬುದಲ್ಲ ಮೊಬೈಲ್ ಇಜ್ಜಂಡು ಫೋನ್ ಇಜ್ಜಂಡು ಅಂಚ ಕಾಕಾಜಿಡು ಬರೆದು ಕಡ್ಪುಡ್ನೆ ಅಮ್ಮಗ ಅಡ್ಡೆ ನಡ್ಕರ್ದು ತೊರ್ನಾಟೆಗೆ ಅಮ್ಮ ಪಾಪ ಅಮ್ಮ ಎನ್ನೆಂದಿತ್ತಿರಂದು ಅಪ್ಪನೇ ಬರೆದು ಕಡ್ಪುಡ್ನೆ ಎಂದು ಅಮ್ಮಗ ಮದಿಮೆ ಬುಕ್ಕನೆ ಗೊತ್ತಾಯ್ನೆ ಅಪ್ಪ 4ನೇ ಕ್ಲಾಸ್ ಓದುತ್ತಾನೆ ಎಂದು ಎಡ್ಡೆ ಸಂಗತಿ ಫಸ್ಟ್ ಟೈಮ್ ಅಮ್ಮ ಕೇಕ್ ಕಟಿಂಗ್ ಅನ್ಪುನೆ ದರಿಪ್ಪ ಅಮ್ಮ ಮಲ್ಲಾಯಿ ಕಾವು ಪೂರ ಸಾಧ್ಯ ಅಂಡ್ ಅಣ್ಣನ ಲೆಕ್ಕಡ ಕೇಕ್ ಅಪ್ಪ ಬತ್ತಾಯ್ಕ ಕೇಕ್ ಕಟಿಂಗ್ ಅನ್ಪುನೆ ಜೋಕುಲಲ್ಲಿ ಪುನಗ ಜೋಕ್ಲೇನೆ ಸಾಂಕ್ಯರಂಡು ಕರೆಕ್ಟ್ ಅಪ್ಪ ಕೇಕ್ ಕಟ್ಟನ್ ಪೆರ ಪಸಂಗಿ ಹೊಡನಲ್ಲೇರು ಪಸಂಗಿ ಅತ್ತು ಒಂಚೂರು ಸೋಕ್ದಂಗಿ ಅಪ್ಪ ಇನಿ ಮದಿಮೆದ ದಿನ ಖುಷಿ ಆಬ್ಜ ಅಂದೆ ಬಾರಿ ಎಡ್ಡಾವಣು ಮದ್ಮೆದನ ಬುಕ ಅಮ್ಮಗ ದಾಯ್ತ ಇರ್ತಾರೆ ಯಾರು ಮದಿಮೆದಲ್ಲ ಕಡೆ ಒಂಜಿ ಸೀರೆ ದೆತ್ತು ಕೊರ್ತೇನು 1000 ರೂಪಾಯಿದ ಅಮ್ಮ ದಾಯ್ತ ಇರ್ತಾರೆ ಯಾರು ಅಮ್ಮ ಆಚೆ ಕೊರಡಾತಿತ್ತೆ ದಾಯ್ತ ಬರಮ್ಮ ಅಮ್ಮ ದಾಲ್ದೆ ತೋರ್ತಿದ್ದೀರ ಅಪ್ಪ ಮತ್ತೆ ಕೇಕ್ ತಿನ್ಕ ಏನಿಗೆ ತಿನ್ಪಿದಾರ ಚೀಪ್ ಏನಂದ
ಗೈಸ್ ಬುಕ್ಕದಾದ ಗೊತ್ತಾ ಎನ್ನ ಅಪ್ಪ ಅಮ್ಮನ ಮದಿಮೆಗೆ ಕುರುಂಟು ಪೋಯಿನೇರು ಗೊತ್ತುಂಡ ಅಮ್ಮನೊಟ್ಟಿಗೆ ಕುರುಂಟು ಪೋಯಿನಾರು ಮೂಳೆ ಉಳ್ಳೇರು ಏರಂದು ತೊಜಿಪವೆ ಅವು ಇಂಬೇರೆ ಅಪ್ಪಗೆ ಈ ತೆಲ್ಲೇ ಇತ್ತದು ಎನ್ನ ಅಮ್ಮನೊಟ್ಟಿಗೆ ಕುರುಂಟು ಪೋತೇರು ಅಮ್ಮ ದಾಯ್ತ ಎತ್ತೋತ್ತಾಗಿಯೇ ಕುರುಂಟು ಬರ್ತನೇಗೆ ದಾಯ್ತ ಬಂದ್ಲೆ ಬಟ್ ಹಂಗೆ ಅಂಗಿಯಾ ಅಪ್ಪಗೆ ಅಂಗಿ ಉರ ಎತ್ತೋತಾರ ಅಮ್ಮ ಕಾಸು ನಮ್ಮ ಇತ್ತೆ ಇತ್ತು ಮಲ್ಲೆ ಆತೇರು ಕೊರ್ಚೆವು ಕಪ್ಪುದ ಇನಿ ಮಧ್ಯಾಹ್ನಗ ಗಮ್ಮತ್ತು ದಾಲೆಜ್ಜಿ ಬೊಲ್ಪುದ ಕೋರಿದ್ದ ಕಜಿಪೆಂಡು ಬುಕ್ಕ ಸ್ಪೆಷಲ್ ದಾಲ ಮಲ್ತಿಜ್ಜಿರು ದಾನ್ಯಪ್ಪ ಸ್ಪೆಷಲ್ ಮಂತಿಜ್ಜಾರು ಇರು ಸ್ಪೆಷಲ್ ದಾಲ ಕೊಂಡ್ರು ನೇತ ಸ್ಪೆಷಲ್ ಕೋರಿ ಕಜಿಪುಂಡು ಅತ್ತ ಅವು ಅತ್ತಂದೆ ಕೋರಿ ಸ್ಪೆಷಲ್ ಪಂಜಿ ಬೇತದಲ್ಲ ಬೇತೆ ಅಲಜ್ಜಿ ನಿಜ ಇಡೀ ಅಡ್ಕ ಜಾತ್ರೆ ಆಯ್ತು ಈ ಲಾಗುನ ಇಡಗೆ ಎಂಡ್ ಮಂತ್ ಒಂದು ಏನಿತ್ತು ಲಾಗುನ ಇಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಡೆ ನನ್ನ ಲಾಗುಡು ಟಾಟಾ ಬಾಯ್ ಬಾಯ್